ಫೋಟೋ ಪೂರ ಫೋಟೋ ಅಲ್ಲಿ ತುಲೆ ನೀರು ಪೂರ ಇರ್ಕದ ನರಕ ನರಕ ಅದು ಬೋತು. Hi guys, welcome back to my YouTube channel. ತುಲೆ ಎಂಗ್ಲ ಟ್ರೆಡಿಷನಲ್ ಡೇ ಅಂಚಾನೆ ಸಾರಿ ಪಾಡ್ತೆ. ನಿಕ್ಲೆ ಬುಕ್ಕ ಯಾನ್ ಸಾರಿ ತುಷ್ಪಾವೆ. ಯಾನಂತ ಏತ್ ಬೇಗ ರೆಡಿ ಆಯ್ತ ಪಂಡ ದಾಯ ಪಂಡ ಅಮ್ಮಗ ಏಲರೆ ಕನಕ ಬೇಲೆ ಪೋದಾವುಡು. ಅಂಚ ಬೇಗ ಲಕ್ಕದ ಸಾರಿ ರೆಡಿ ಆಗ್ತದೆ. ತುಲೆ ಎಂಚ ತೊಜೊತ್ತಿಜಿ ಎಂಕ್ ದಾದ ನರಕದ ಅಜೊಂದೆಲ್ಲ ಅಂದಾಪುಂಡು. ತುಲೆ ಎಂಚ ಸಾರಿ ಪಾಡ್ದೆ ಅಂದುವೆ ಫಸ್ಟ್ ಟೈಮ್ ತುಲೆ. ಆಂಡ ಅವರ ಫ್ರೆಂಡ್ ನಂಬಿಗೊಂದು ಮೂಜಿನ ಸಲ, ಬಟ್ ಇಂಚ ಸೆರಂಗು ಬುಡ್ದು ಇನ್ನಿಯೇ ಎಂತ ತೋಜುವೆ ಅಂತ ಮೆಂಬಲೆ ಸೆಕ್ಕೆ ಅವನುಂಡು. ದಾಣ ಪುಣ್ಯ ಇಡ್ತೆ ಬರ್ಸೆ ಇಜ್ಜಿ ಬುಕ್ಕ ತೋಡುಂತಲೆ. ನಿಕ್ಲೆ ಮಿರರ್ ತೋಜುನ ಹೊತ್ತಿಜ್ಜಿ, ಅವು ಕರೆಕ್ಟ್ ಕ್ಲೀನ್ ಇಜ್ಜಿ ಅಂತಲೆ. ಮಾತೆಲ್ಲ ಬಾರಿ ಪೊರ್ಲಾತೇರ ತುಲೆ ಪುರುಲೆ. ಆಯ್ ಆಯ್ ಬಲ್ಲೆ ಪ್ರಿಟಿ ತುಲೆ. ಹೆಂಗಳ ಕ್ಲಾಸ್ ತಗೊಳ್ಳ ಮಾತಾ ತಿಕ್ಕ ತಿಕ್ಕ. ತುಲೆ. ಸೆಕೆಂಡ್ ಬಿಸಿಎಬಿ ತೃತೀಯ ಬಹುಮಾನ. ಫೋಟೋ ಪೂರ ಫೋಟೋ ತುಲೆ. ಬರ್ಸ ಫುಲ್, ಬರ್ಸ ಫುಲ್. ಅಂಚ ದಾಳ ಕ್ಲಾಸ್ ನಮ್ಮ ಲಿಫ್ಟ್ ತಿಂದ್ರೆ ದಾದ ಬರ್ಸ ವಿಲೇಜ್ ಲಿಫ್ಟ್. ಫ್ರೆಂಡ್ಸ್ ಬರ್ಸ ಬರ್ಸ. ರೆಸ್ಟೋರೆಂಟ್ ಇಲ್ಲ ನಮ್ಮ ಒಣಸು ಬೈದ ಬಡ ಒಂದು ಫುಲ್ ಬರ್ಸ. ಯಾಲಿ ಬೋ ಸೀರೆ ಪೂರ ಪಾಡ್ರೆ ಬಲ್ಲಿ ಬರ್ಸ ಕಂಚಾತದೆ. ವಿಜಯಣ್ಣಿ ಚಳಿ ಒಂದು ಎ ಅಪ್ಪ. ಜ್ಯೂಸ್ ಬಿಸಿ ಮಂದಿ ಲಾಸ್ಟಿಗೆ ನಮಕ್ಕೆ ಅಪ್ಪಳೊಂದು ಚಾಯ್ಸ್ ತಿನ್ಕೈತೆ. ಬಡ ಒಂದು ಜೋರು ಎಂಚುಂಡು ಬಲೂರು ತಿಂದ ತಿಂದು ಪುರ ಇಬ್ಬು ಬಂಜಿ ಫುಲ್ ನೆನ್ನ ಅರ್ಧ ಬಾಕಿ ಹಿಡ್ದು ಯವ್ವೋ ಬಿರಿಯಾನಿಗೆ ಇಂಚ ಹೋಟೆಲ್ ಬಂದು 100 ರೂಪಾಯಿ ಸೇಮ್ ದಾಲ್ ಪೂರ ಒಂಜೆ ಪಿರ ನಮಕ್ ಒಂಜಿ ಅಹಂಕಾರ ಹೊರ ಬರ್ಪುಂಡ ತಪ. ಅಂಚ ಸ್ಕಾರ ಇತ್ತು ತಿಂದು ಪೂರ ನನ್ನ ಪೋಯಿ ಪಿದೈ ಬರ್ಸೊಂಡು ಜನ ಗೊತ್ತಾವಂದಿಜ್ಜಿ ಮೂಲ್ತಲೆ ಸಿಕ್ತಿಲ್ಲ. ಬತ್ತೀನಿ ದಾದ ಲಾಗ್ ಬಿಡ್ಲ. ಅಲ್ಪ ಕುಲ್ಯರ್ ನಾವು ಕಾಲೇಜ್ ರಾತ್ ಬರ್ಸ ಕಾಂಡ ಒಂಜಿ ಪೋಣಗ ದೊಂಬಿತ್ತು. ಯಾನ ಪಗೆ ನೀನಿ ಬರ್ಸನೆ ಬರ್ಪುಚಿಂದು ಆಂಡ ತೂನಗ ಇಂಚಿನ ಬರ್ಸ, ಗಾಲಿ ಬರ್ಸ. ಸಾರಿ ಪೂರ ಪರ್ದು ವೇಸ್ಟ್. ಇಡೀ ಅನ್ನ ಸಾರಿ ಇಡೀ ಮಣ್ಣಾತುಂಡು. ಇಡೀ ದಾಲ ಜಾಲಿ ಜನ ಈ ಸಲ ಒಂಥರ ಬೋರ್ ಬರ್ತೀನಿ ಬರ್ಸ ಬರ ಇತ್ತ ಬಣ್ಣಗಳ ಬರ್ಸನ ಅವಳ ಕೂಳು ನೋಡ್ದ ಅದನ್ನು ಬ್ಲಾಕ್ ಕೆಂಚದ ಬಸ್ ಇಂಚಿ ಇಂಚಿ ತಿರ್ಗದು ಬರ ಬತ್ತೀನಿ. ಯಬ್ಬೋ, ಎಂಕಂತೂ ಸಾಕಾದು ಪೋಂಡು. ಚಂಡಿಲ ಎಂತು ಜ್ವರ ಇತ್ತುಂಡು. ಇತನ ಪಿರ ಬೈಜನೆ ವಾತೆ ಪೋಡಿಗೆ. ತುಲೆ ಎಂತ ತುಷ್ಪಣಿಕ್ಲೆ ಸಾರಿದ ಅವಸ್ಥೆ. ತುಲೆಗೆ ಸಾರಿ ಕಳ್ಳ ತಿಂದೆ. ತುಲೆ. ಕಾಲೇಜಿಗೆ ಸಾರಿ ಪಾಡ್ಪ ಬಾಣಿಡೀ ಬರ್ಸನೆ ಪೋಯ್ಸಲ ಅಂಚೆನೆ ಪೋಯ್ಸಲ ಒಂತೆಲ್ಲ ಈ ಸಲ ಫುಲ್ ಬರ್ಸ. ಯಪ್ಪೋ, ಇತ್ತೆ ಇಂಕೊರ ಯಾಪರ ಮಾಚಿನ ಅಂಚಾತಂಡು. ಅಬ್ಬಾ, ಆತ ಬರ್ಸ ತಾಳಿ ಜನ ಫೋಟೋ ಅಂಚೆನೆ. ಈ ಸಲ ಒಂದೊಂದು ಇದೆ ತಾಳಂದು ಬರ್ಸಡ್ದು ಉಲಾವಿ ಬರ್ಸದ ಕಾಟತ್. ಇನ್ನು ದಾದನೊಂಜಿ ಬರ್ಸ ಮಾತ ಬಂದು ಇನ್ನು ಸ್ಟಾರ್ಟ್. ಅಂಚೋಸ್ಕರ ಬರ್ಸನೆ ಒಯ್ದು ಬಿಡ್ತುಂಡು. ಅಂಚಿತ್ತೆ ಯಾನನ ಡ್ರೆಸ್ ಪೂರ ಮಾತ ಬರ್ಪೆ. ಸಾರಿ ಪೂರ ಇಡೀ ಹಾಳಾತಂದು ಸಾರಿ ಇತ್ತೆ ಚೇಂಜ್ ಮಂತದ್ದು ಬರ್ಪೆ. ತುಲೆ ಚೂರು ನೀರು ಜಿಂಜಾರ ಬತ್ತೀನಿ. ತುಲೆ ಬರ್ಸ ಇತ್ತೆ ಚೂರು ಬುಡ್ನಿ. ಅಪ್ಪೋ, ಎಕ್ಕಡ ಬತ್ತ ಬರ್ಸ ಇತ್ತೆ ಬುಡ್ಡು. ಅಂಚೊಂಚೂರು ಪಿದಾಯಿ ಕ್ಲೀನ್ ಮನ್ಪುಗಂದು ಬತ್ತೀನಿ. ಇಡೀ ನೀರು ಬತ್ತ ಪೂರ ಗಲೀಜು ಆಪ್ತಂಡು. ಅಂಚೆ ತುಲೆ ಎಂಕ್ ತರೆ ಬೇನೆ ಪಿರ ಸುರಾನ್ ಚಂಡಿ ಆತು ದಾದ ಗೊತ್ತಿದೆ. ಯಾನ್ ಬಿಡ ಜ್ವರ ನನ್ ಬಿಡು ಚಂಚಂಡಿ ಏತ್ ಮಾತ್ರ ಬರಿ ಎಂದಿಜ್ಜೆ ಆತು ಮಾತ್ರ ಬರಿ ಇತ್ತು ಪಿರ ಎಂಕ್ ತರೆ ಬೇನೆ ಕಾಯಿ ಕರ್ಪುಡು ಬೇನೆ ಅವನುಂಡು. ದಾದನ ಗೊತ್ತಿಜ್ಜಿ. ಬೋ ಚಲ್ಲ ಒಂದು ನಂಜಿ ಮೆಟ್ ಒಂಚು ಕ್ಲೀನ್ ಮಂತ್ ಪೋಪೆ ಅಂದ್. ತುಳಿ ಬೈಲನಾರ್ ಪೂರ ಸ್ಪ್ರೆಡ್ ಆತಿನಿ ಎಲ್ಲಾರು ಪೂರ ಪಾಡ ವೇ ಬಂಗ ನೀರು ಬೈದಿಂಟೆ ಪಿರ ಮರಿಯಲ ಒಂಜಿ ಉಮ್ಮಿಲ್ದೊಂಜಿ ಕಾಟ ಸುರಾಂಡು ಉಮ್ಮಿಲ್ದ ಕಾಟ ಪೊತುಲೆಗೆ ಜಾಲ್ ಪೂರ ತಿಂಡಿ ನರಕ ನರಕ ಅವೇನು ಕ್ಲೀನ್ ಮನ್ಪೆರನ್ ಪೋಪಣೆ ಚಿತ್ತಾನ್ ಹೊರ ನೀರು ಜಿಂಜಾಗ ಬತ್ತೀನಿ. ಬೊಕ ಕೈ ಪೂರ ಬೇನೆ ಬತ್ತಲಕ ಚೂರು ಜೆಪ್ತೆ ಇದಕ್ಕೆ ಒಂಥರ ಒಂದುಂಡು ಬೇನೆ ಅದು ರಾಗೋಚ್ಚೆ ಕಡೆ ಬಣ್ಣಗ ಚಂದ ತಂಚ ಐಕ್ಕೋಸ್ಕರ ಅದು ಪೋಡು ಬಲೆ ಪಾ ಪೋಯ್ ತುಲೆ ಕಣ್ಣದು ಹಿಂಗೆ ಅಲ್ಲಿ ತುಲೆ ನೀರು ಪೂರ ಇರ್ಕದ ನರಕ ನರಕ ಅದು ಪೋತುಂಡು. ಕುಂಟು ಪೂರ ನುಂಗುದು ನೆಜ್ಜಿಸ ಅಂದೆ ಚಾಲು ತುಪ್ಪುನಂದೆ ರಾಸಿ ತುಲೆಗೆ. ಫುಲ್ ರಾಸಿ ರಾಸಿ ಈ ಕರ್ಬೆ ನಮ್ದು ಐಕೋಸ್ಕರ ಚೂರು ಬೆಚ್ಚ ನೀರು ಮೀ ಕಾಮ್ದು ಇನಿ ಬೆಚ್ಚ ನೀರು ದೀತೀವಿ. I ಕರ್ಬೆ ನಮ್ದೆ ಕಣ್ಣು ಬರ್ತದೆ ನೀರು ಹೇಳ್ಕೊಯ್ತು ಸೊರ ಬರಂತು ಲೈಟ್ ಐಕೋಸ್ಕರ ಕರ್ಬೇನಪ್ಪಣ ಐಕೋಸ್ಕರ ಚೂರು ಬೆಚ್ಚ ನೀರು ಪಾಡು ಮೀಕಂದು ದೀತೇರೆ ಪಾಡ್ತಿಡು ಅಡ್ದು ಮಂಜಿ ಕ್ಲೀನ್ ಮಾಡಿ ಬರ್ತಾ ಬಾ. ಓ ದೇವರೇ, ಏ ತುಲೆ ಮುಂದೆ ನಾಯಿ ಬರ್ ಚೂರು ಬರ್ತಂದು ಪಿದೆ ಬತ್ತನ ಬಾಡಿ ಪೇರ್ ಆಪತೆ ಏಕೆ ನಡ್ತೊಂದಿಜ್ಜಿ ಹೆಂಗೆ ದಾದನ ಕಾರು ನೀರು ದಿನ ಚಳಿ ಚಳಿ ಯಾವೊಂದುಂಡೆ ಕಮ್ಮಂಡೇರೆಲ್ಲ ಕಣ್ಣಡಿಪುಂಡು ಅಂಚಿತ ಅಮ್ಮನ ಒಂಜಿ ಕೂತು ಅವೆ ನಡ್ತದ್ದು ಬರ್ಪಂದು. ಎಬ್ಬೋ ಇಬ್ಬೋ ಇಕ್ಕುಲ ಅವಿ ಬರ್ಸ ಕೊಂಚ ಜಾಸ್ತಿ ಅಂಡೇನೆ ಬೇರೆ ಅಲ್ಲಿ ಸರ ಅದಕ್ಕೋಸ್ಕರ ಅಕ್ಕಗೂ ತೂಲೆ ಅಕ್ಕನ ಕೋಡೆ ಮುರನೇರ ಕೊಂಡು ಇನ್ನಿಲ್ಲ ಪಿರ ಹಾಸ್ಪಿಟಲ್ ಕೊಂಡೇನು ಅಕ್ಕನ ದಾಯ ಪಂಡಲ್ಲಿಗೆ ಪಿರ ಒಂದು ತರೆ ತಿರುಗುಣ ಇಕ್ ಅಲ್ಲ ಪಿರ ತರೆ ತಿರುಗುಣಿಗೆ ಬೇಲೆ ದಲ್ಪ ಬುಡ್ದು ಬುಡತ್ತಲ್ಪ ಹಾಸ್ಪಿಟಲ್ ಪೋಕೊಂಡು ತುಲೆ ಎಂಚಿನ ಪುರ ಆಪುಂದಿತ್ತು ಜ್ವರಟ್ ಮಸ್ತ್ ಉಂಡು ಅಲ್ಲೆಗ್ ಬೊಕ ದಾದ ವೀಕ್ನೆಸ್ ಅಂದ್ ಬಂಡೆ ಒಂಜಿ ಎಂಕಲ್ನ ಅಂತೀರು ಬೋ ಇಂಕು ಇತ್ತ ಮೈಕ್ ಗೊತ್ತಿಜ್ಜಿ ಒಬ್ಬ ಅಂತು ಬೊಕೊಂಜಿ ಪ್ರೋಗ್ರಾಮ್ ಒಂಜಿ ಅಣ್ಣನ ಒಂಜಿ ವಾರ ಬುಕ್ ಎಕ್ಸಾಮ್ ತುಲೆ ಪ್ರೋಗ್ರಾಮ್ ಪೂರ ಬೊಕ ಎಕ್ಸಾಮ್ಲ ಉಂಡು. ಸಾರಿ ದೆಕ್ಕೆರನೆ ಪೋಯಿನಿ ಸಾರಿ ದೆಕ್ಕೆರ ಆಪುಜಿ ಫುಲ್ ಕಲೆ ಪಂಡ ಬಲ್ಲು ಇಜ್ಜಾಗಿಚ್ಚಿ ಬೊಕ ಎಲ್ಲ ಆಯ್ತಾರ ಅದಕ್ಕೋಸ್ಕರ ಎಲ್ಲ ದೆಕ್ಕಗ ಬಂದು ಇನ್ನು ಉದಸ್ಸಿನ ಆಪುನೆ ಒಂಚಿ ಪೂರ ಪೋದು ಅಮ್ಮ ಯೂನಿಫಾರ್ಮ್ ದೆಕ್ಕದು ಬರ್ಪೆಂದು ಪೋಯಿನಿ. ಓ ದೆಕ್ಕಡು ಕುಂಟುಲಕ ಅಂತ ಮುಲ್ಪ ಪಾಡಿದ್ರು ಅವೇ ಒಂಜಿ ಪ್ರಾಬ್ಲಮ್ ಉಳ್ಳು ಮೀನು ಬರ ಬೋ ಬಚ್ಚ ಪೂರ ಜೈತೆ ಕಣ್ಣಗೆ ಪಾಡ್ತಾನೆ ಅದಾಯ್ತು ನಾನು ಇಡೀ ನರಕಾಡ್ತೀನಿ ಪೋ ನಂದು ಮೂಕುತಿ ಪೂರ ಚೇಂಜ್ ಮಾಡ್ಬಿಟ್ಟು ಎನ್ನ ಫುಲ್ ಪೋಪು ನಂದು ಪೋಣ ಕಾಂಡೆ ಫುಲ್ ಅಡಿ ಮೇಲೆ ಬಂದು ಪೋತೆ ಬ್ಯಾಗ್ ಅವು ಪೂರ ನಾನು ಅವೇನೆಲ್ಲ ಕ್ಲೀನ್ ಅನ್ಪುಂಡು ಎಲ್ಲ ಸಂಡೆ ಅದು ಫುಲ್ ನಾನು ಅಂದೇ ಮೇಲೆ ಕ್ಲೀನ್ ಅನ್ಪುಣೆ ಅವೇ ಎಂಕ್ ಸಂಡೆ ಆಪರಂಚೇನೆ ಕ್ಲೀನ್ ಬೇತಿ ಕುಟ್ಟ ಅವು ಪೂರ ಸೆಟ್ ಮಂತಿ ಉಡಲ್ಲ ಅಮ್ಮ ಜನ ರೊಂದುಲ್ಲೇರಿ ಗಲೀಜಾತುಂಡು ಉಡನ ಪೋಣಂಚೆ ನಿಂಚ ಹಾಕೊಂಡು ಬೊಕ ನನ್ನ ಸಾರಿ ಲೆಂಚಿನ ಸಾರಿನೇ ಲೆಂಚ ಉಡ್ದದೆ ಗೊತ್ತು ಫುಲ್ ಮಣ್ಣು ಬರ್ತಕ್ಕಂತ ಸಾರಿದ ಬೇಲೆ ಎಲ್ಲ ಪೂರ ಉಂಡೆಲ್ಲ ಫುಲ್ ಒತ್ತಾರೆ ಪೂರ ಮಂತದಿ ಉಂಡು ಆಂಡ್ ನಾನು ಆಂಡ್ ಈ ಸಾಲ ಪ್ರೋಗ್ರಾಮ್ ಪೂರ ಮುಗಿಂಡು ಸೆಕೆಂಡ್ ಇಯರ್ ನಾನು ಫೈನಲ್ ಇಯರ್ ಇಂಚ ಪೈ ಮುಗಿಂಡಿಂದಿಜ್ಜಿ ಕಾಲೇಜ್ ಆಂಡ್ ತುಲೆ ನಾನು ಏತ್ 24ಕ್ಕೆ ಎಕ್ಸಾಮ್ ಸ್ಟಾರ್ಟ್ ಜುಲೈಗೆ ಎಂಡ್ ಆಪುಂಡು ಬೊಕ 2 ತಿಂಗಳು ರಜೆ ಬುಕ್ಕ ಸ್ಟಾರ್ಟ್ ಆಪುಂಡು ಪಿರ ಪಿರ ಆಜೆ ತಿಂಗಳು ಕಾಲೇಜ್ ಬುಕ್ಕ ಪಿರ ಮುಗಿ ಡಿಗ್ರಿ ತುಲೆ ಏತ್ ಬೇಗ ಮುಗಿಂಡಿತ್ತೆ ಬೇಜಾರಾವಂದುಂಡು ಅವರ ಮುಗಿಯರೆ ಬಂದಾಗ ಅಡಿತ್ತೆ ಒಂಥರ ಬೇಜಾರಾವಂದು ನನ್ನ ಫೈನಲ್ ಇಯರ್ ಆಂಡ್ ನಾನು ಇಂಥ ದಿನ ಪೋನಿದ್ದು ತುಲೆ ಏತ್ ಬೇಗ ಅಂದಿಜ್ಜಿ ನಾನು ದಾದನಷ್ಟು ಪ್ಲ್ಯಾನ್ ಎಲ್ಲ ಪಾಂಡಿಜ್ಜಿ ಅಂಚೆನೆ ಮತ್ತೆ ಆಂಡ್ ಚೂರು ರೆಸ್ಟ್ ಮನ್ಪೆ. ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ please subscribe, like, share. Bye.